ಹಾಯ್ ನಮಸ್ಕಾರ ಮಾತ್ರಿಗ್ಲ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ಮತ್ತೆ ಲೆಂಚಲ್ಲರ ಸೌಖ್ಯತೆ ಸೊ ನಮಗೆ ಓಲುಲ್ಲಾಗತ್ತಡೆ ಉಜಿರೇಡು ಅಕ್ಕನಿಲ್ಲಾಗ ಬೈದ ಸೊ ಅಕ್ಕನಿಲ್ ಪಂಡ ಹಸ್ಬೆಂಡ್ ಅಕ್ಕನಿಲ್ ಪುಟ್ಟನ ಅಕ್ಕನಿಲ್ ವಿಷಯದಾದ ಪಂಡ ಪುಟ್ಟಿ ರಿಟರ್ನ್ ಅಬ್ರಾಡ್ಗೆ ಪೋಯರೆ ಅಂಚಾದು ಆಗಿ ಫ್ಲೈಟ್ ಬ್ಯಾಂಗ್ಳೂರು ಸೊ ಬ್ಯಾಂಗ್ಳೂರು ಪಿದಾಡ್ನು ಏಪಲ ಕುಡ್ಲಾರ್ದೆ ಪಿದಾಡ್ ಒಂದಿತ್ತೆ ಬತ್ತನ ಪುರ ಈ ಸಲ ಬ್ಯಾಂಗ್ಳೂರು ತಿಕ್ಕದನು ಪೋಯರಾಗಿ ಬನ್ನಗಲ ಬ್ಯಾಂಗ್ಳೂರು ಹೊಡ್ತೆ ಬತ್ತಿನದ ಅಂಚ ಬ್ಯಾಂಗ್ಳೂರು ಮುಟ್ಟ ಡ್ರಾಪ್ ಮನ್ಪರೆ ಯಾನ್ ಬೈದೆ ಸೊ ನನ್ನ ಪಾಪ ಮಸ್ತ್ ರಂದಿ ಬಲಿ ಬ್ಯಾಂಗ್ಳೂರು ಬಲೆ ಅಂಚ ಆಯ್ ಪೋಪಿನಿ ಶನಿವಾರ ಅದು ಶುಕ್ರವಾರ ಬಯ್ಯ ಪೋಪಿನಿ ಅಂಚ ಅದು ಇನಿ ನಮ್ಮ ಪಿದಾಡು ನಲ್ಪ ಇನಿ ಮುಲ್ಪಾಡ್ದು ಉಜಿರೇರ್ದು ಪಿದಾಡ್ದು ಪೋಪಿನಿ ಮಧ್ಯಾಹ್ನ ಪೋಪಿನಿ ಸೊ ಇಂಕ್ಲು ಕೊಡೆ ರಾತ್ರಿ ಇಲ್ಲಾಗ ಬತ್ತಿತ್ತೆ ಪನೀರೆ ಪಿದಾಡ್ನ ಅಂಚ ಅದು ಉರನೆಡ್ದಿಂಚೆಲ್ಲ ತೊಂದಿಲ್ಲ ಬಲೆ ಪಂದು ಆಡ ಯಾನ್ ಬರ್ಪುಜಿ ಪಂದಿತ್ತೆ ಶೋರಿಜ್ಜಿ ಕಾವಂದು ಪಂದು ತೇಪಂಡ ಮೌಲ್ಯ ಸ್ಕೂಲ್ ಉಂಡು ಬುಡ್ದು ಪೋಯರ ಅಪ್ಜಾತ ಅಂದು ಆಯ್ನ ಒಂಜೆ ಹಟ್ಟ ಬಲ್ಲಿ ಪೋದು ಬರ್ಕ ಬಂದು ಅಂಚ ಕೋಡೆ ಅರ್ಜೆಂಟ್ ಬತ್ತಿನಾಯಿ ಪಿದಾಡ್ಲೆ ಪಂದು ಆಯ್ನೊಟ್ಟಿಗೆ ಬೈದಿನ ಕೋಡೆ ರಪ ಪ್ಯಾಕಿಂಗ್ ಪುರ ಮಂತದ್ದು ಸೊ ಅಂಚ ಇತ್ನಿ ಇಂಕ್ಲು ಕೋಡೆ ರಾತ್ರಿ ಉಜಿರೆಗೆ ಬೈತ ಸೊ ಇತ್ತೆ ಮಧ್ಯಾಹ್ನ ಪೋಯರೆ ಅಂಚ ಏರ್ಲ ಇಜ್ಜೇರು ಮಕ್ಕಳು ಡ್ಯೂಟಿ ಪೋತಾರೆ ಅಕ್ಕಲ ಅನ್ನೆಲ್ಲ ಆಕ್ಲು ಬತ್ತೀನಿ ಬಕ್ಕ ಮಧ್ಯಾಹ್ನ ಇಂಕ್ಲು ಪೋಪಿನಿ ಪುಟ್ಟೆಲ್ಲ ಇಜ್ಜೆ ಆ ಟೆಂಪಲ್ ಪೋತೆ ಮೂಲೆ ಕೈತಲ್ ಸೊ ಅಂಚ ಇತ್ತೆ ವಿಡಿಯೋ ಸ್ಟಾರ್ಟ್ ಮಾಡ್ತೀನಿ ಸೊ ನಾನು ಹೆಂಗನ ಬ್ಯಾಂಗ್ಳೂರ್ ಜರ್ನಿ ಅಂಚೆನೆ ಪುಟ್ಟನಂಜಿ ಕಡಪಾಗ ಬೇಜಾರಾಪುಂಡು ಈತ ದಿನ ಇತ್ತೆ ಒಂಚೂರು ಜಾಸ್ತಿ ಇತ್ತೆ ನಮ್ಮ ಒಟ್ಟಿಗೆ ಅಟ್ಯಾಚ್ಮೆಂಟ್ ಇತ್ತು ಮಸ್ತ್ ಟೈಮು ನಿಖಲ್ ತೂದು ಪರ ಬ್ಲಾಗ್ ಪೂರ ಇತ್ತೆ ಪೋಪಿನ ಮಂಡ ಬೇಜಾರ್ಲ ಅಂಬುಂಡು ಅಂಡ ಅದಾದ ಅನ್ಕೊಂಡು ಬೇಲೆ ಆಯ್ತಾ ಸೊ ಪೋಡೆ ಅಂಚ ಅದು ಆಯ್ನ ಒಂಚಿ ಕಡುಪುಡ್ದು ಕೊರ್ಕ ನಿಕೊಲ್ಲ ಬಲೆ ಆಯ್ನ ಏರ್ ಮತ್ತು ಫ್ಯಾನ್ ಉಲ್ಲರ್ ನಿಕ್ಲು ಬರ ಮಸ್ತ್ ಕೆಲವೇರು ಪುಟ್ಟನ್ ಬರ ಬಾರಿಕೆ ಏನೊಂದಿತ್ತಾರೆ ಅಂಚ ತೂಕ ಇನ್ನಿತ್ತ ನಮ್ಮ ಬ್ಯಾಂಗ್ಳೂರ್ ಜರ್ನಿ ಪೂರ ನಿಕ್ಲ ಆಯ್ನ ಶೇರ್ ಮನ್ಪೆ ವಿಡಿಯೋನ ಪೂರ ಸೊ ಅಂಚೈತೆ ಕಾಂಡೆನೆ ಸ್ಟಾರ್ಟ್ ಮಂತೆ ಆಗಿತ್ತೆ ಗಂಟೆ ಒಂಜಿ 10 ಗಂಟೆ ಆಂಡ್ 10 ಪೊರಂಬರೆ ಕರೀಂಡು ಸೊ ಓಕೆ ನಾನು ಚಾ ಪರ್ದು ದೇ ಚಾಕು ಇಡ್ಲಿ ಬಂದ್ಯಾರ ಅಕ್ಕ ಇಡ್ಲಿ ತಿಂದದು ಒಂಚೂರು ಕುಲ್ದು ಒಂಚೂರು ನನ್ನ ದಾಲೆಚ್ಚಿ ನನ್ನ ಬಕ್ಕ ಪಿದಾರ್ದು ಪೋಪಿನಿ ನಮ್ಮ ಎಲ್ಲಿಯ ಕಿನ್ನಿಲಕ್ಕದ ಜಲ್ದಿತ್ಯ ಸೊ ಓಕೆ ನಾ ವೀಡಿಯೋ ನಿಕಳ ಏನತ್ತು ಶೇರ್ ಮಾಡೋಣ ವೀಡಿಯೋನ ತೂಲೆ ಬಕ್ಕ ದಾಲೆಚ್ಚಿ ನಿಕ್ಕು ಬರೋಚು ಪಂತಿನತೆ ಸ್ಕೂಲ್ ಇತ್ತು ಜಾ ಪಪ್ಪ ಬಂತೇನತೆ ಪೋಂದು ಈ ಸ್ಕೂಲು ರಜೆ ಮಂತದಾಯಿ ಬರ್ತೀನಿ ನೀಕು ಆಲ್ರೆಡಿ 3 ಮೂಜಿನ ಸ್ಕೂಲು ರಜೆ ಇತ್ತು ಬರ್ಸಾಗ ಅವು ಡೇಸಿ ಬರ್ತೀನಿ ಯಾಮಲ್ದಿನ ನಿಂದು ಪಪ್ಪ ಕೊರ್ನ ಪಪ್ಪ ಕೊರ್ನ ಸಿನ್ಸ್ ಡ್ಯೂ ಟು ಗೋಯಿಂಗ್ ಟು ಬೆಂಗಳೂರು ಮೌಲ್ಯಾಗಿ ಯಾನ್ ಪಂಡೆ ಈ ಕುಲ್ಲು ಯಾನೊಂಚಿ ಪೋದು ಬರ್ಪೆ ಪುಟ್ಟನಿಲ್ಲ ಎತ್ತಿನೇಗು ನಮ್ಮ ಯಾನ್ಲ ಬಾಲೆಲ್ಲ ಪೋದು ಬರ್ಪೆ ದಿತ್ತೆಲ್ಲ ಈ ಕುಲ್ಲು ಈ ಸ್ಕೂಲ್ಗೆ ಮಾತ ಪೋಲ ಪಕ್ಕ ಪೊಪ್ಪೊಲ್ಲೆರತ್ತ ಒಟ್ಟಿಗೆ ಅಂದು ಅಂಚ ಓಕೆ ಪಂಡಲು ಯಾವು ಯಾನು ಕುಲ್ಲುವೆ ಅಂದು ಬಟ್ ಅಲ್ಲ ಪಪ್ಪ ಬೊಡ್ಚಿ ಇಲ್ಲ ತಂದು ಪೋ ಕುಲ್ಲ వచ్చి ಬಂದು ಬಂದು 6 ಡ್ಯೂಟಿಗೆ ಬರ ಪೋಂಡ ಲೇಟ್ ಆಪುಂಡು ಬನ್ನಾಗ ಬಕ್ಕ ಮೊಲ್ನ ಸ್ಕೂಲ್ದ ಪೂರ ಮಲ್ಲೆಜಿ 2 ಡೇಸ್ ಆತ ರಜೆ ಮಲ್ಲೆಜಿ ಇಲ್ಲ ತಂದು ಪೋ ಅಂಚ ಬಕ್ಕ ಪೊಕ್ಕಡೆ ಮೂಲ ಒಡ್ತಿ ಆತ ಅಂದು ಲೆತ್ತೊಂದು ಬತ್ತೆ ಸೊ ಭಾರಿ ಖುಷಿ ಅಲೆಗೂ ಬೇಜಾರು ಆತನ ಯಾನ್ ಪೋಪಿನಿ ಬನ್ನಾಗ ಯಾನ್ ಮಲ್ಲೆ ಜಾಂಡಲ್ಲ ಸ್ಕೂಲ್ಗೋಸ್ಕರ ಕುಲ್ಲು ಅಂದು ಬಂಡಲ್ ಬಕ್ಕ ತುನ ಪಪ್ಪ ಬಂಡೇರಿ ಇಲ್ಲ ಬರೋಡಿಗೆ ಅಂದು ಬನ್ನ ಭಾರಿ ಖುಷಿ ಅಲ್ಲಿ ಅಂಚ ನಮ್ಮ ಬತ್ತೀನಿ ತೂಕ ನಮ್ಮ ತಿಕ್ಕು ಜತ ಪೋಯರೆ ಮಾತ ಒಂಜಿ ಲೆತ್ತೊಂದು ಪೋನಾಗ ನಮ್ಮಕ್ಲ ಒಂಜಿ ಖುಷಿ ಆತ ಒಂಜಿ ಪೋದು ಬರ್ಪ ಹೊರ ಪೋತೆ ಎಂಕನ ಕಸಿನ್ ಪಿಟ್ಟಿಯವಲ್ಲ ಅಲ್ಲಿ ತೂದುಪ್ಪರ ನಿಕ್ಲೆಗ್ ವ್ಲಾಗಡ್ ಮಾತ ಹೊರ ಅಪೂರ್ಪ ಆತ ಬೈಜಲ್ ವ್ಲಾಗಡ್ ತಿಕ್ಕುವಲ್ ಎನ್ನ ಇಲ್ಲ ಅದು ಮಾಮನ ಮಗಲ್ ಸೊ ಅಲ್ಲ ಮ್ಯಾರೇಜ್ ಟೈಮ್ ಉಡ್ಪಂಡು ಆ ಟೈಮ್ ಉಡ್ಪರ ಅಲ್ಲಿ ಬ್ಯಾಂಗ್ಳೂರು ಪೋನಾಗ ಪಾಪ ಎಂಕಲೆಲ್ಲ ತಿರ್ಗೇರೆ ಪುರ ಲೆತ್ತೊಂದು ಪೋತಿತ್ತಲ್ಲ ಅವೇ ಪೋತೀನಿ ಸೊ ಅಪ್ಪಾಗ ಪೋತಿನ ಬ್ಯಾಂಗ್ಳೂರಿಗೆ ಇತ್ತೆ ಸೆಕೆಂಡ್ ಟೈಮ್ ಪೋಪಿನಿ ತೂಕ ಪೋದು ಬರ್ಕ ಸೊ ಬ್ಯಾಂಗ್ಳೂರ್ದ ಕ್ಲಿಯರ್ ಅಂಡಲ್ ಉಲ್ಲಾರ ಆಯ್ ಪಂದೊಂಚಿ ಕಮೆಂಟ್ ಮನ್ಪುಲೆ ಅವೆ ನೀಗ ಊರಿಗೆ ಬರೋದಿಲ್ಲ ಓಕೆ ಬಕ್ಕ ಒಂದು ಲಾಂಗ್ ಉಪ್ಪು ವಿಡಿಯೋಸು ಯಾನ್ ಆಯ್ನಾತ ಅರ್ಧ ಮಂತ್ ಪಾಡ್ವೆ ಹಿಂಗ ನಾ ಒಂಜಿ ಜರ್ನಿನು ಸೊ ಓಕೆ ತೂ ಒಂದು ಉಪ್ಪಲೆ ಹಾಯ್ ದಾದ ಗೊತ್ತುಂಡಿ ಸ್ವಲ್ಪ ನಮ್ಮೆತ್ತ ಬ್ಯಾಂಗ್ಳೂರ್ ಒಂದಿಲ್ಲ ಚಾಲಕರಾಗಲಿಲ್ಲ ಅದು ಯಾಕಂದ್ರೆ ಸ್ವಲ್ಪ ಮಂದಿರಿ ನಮ್ಮ ತುಂಬೊಂದು ಪೋಪಿನಿ ಅಲ್ಲಿ ಮಮ್ಮಿ ಕಡೆ ನಮಗೆ ಜಪ್ಪೆರ ಮಂದಿರಿ ಇದ್ದಿಗೆ ಆಯ್ತು ನಮ್ಮ ಮಂದಿರಿ ಪಜಾಮ ತಲ್ಪರಿಂದ ತುಂಬೊಂದು ಪೋಪಿನ ಅದು ಗಾಡಿ ಹಿಡ್ಕೊಂಡು ಏ ಪಲ ಮಕ್ಕಳು ಅಕ್ಕ ಫೋನಾಗ ಪತಂದು ಪೋಪಿನಿ ಸೊ ನಮ್ಮ ಬ್ಯಾಂಗ್ಳೂರ್ ಜರ್ನಿ
ಇಂಚ ಮಂತ್ ಗೊತ್ತಿದ್ದು ಮೋಸ ಮಂತೆ ಕೈ ಕೊರಿ ಬರ್ಪೆ ಬಂದು ನಿಶುಲ್ಲೇರು ಮೋಸ ಮಂತಿ ఆయన అర్ధంగి కత్తరు ಅವು ಮೂಲ್ದಿಂದ ಪೊಡಿ ಹಾಪುಜ ಇತ್ತೆ ಅಂಚಿಂಚು ಒತ್ತುನ ಬಂದು గుజరాత్ టు బెంగళూరు ಕಾಮರ್ ಇಂಚ ಮಾಡ್ತಾರೆ ಒಲ್ಲಿತ್ತೀನಿ ಇಂಚ ಮಾಡ್ತಾರೆ ಒಲ್ಲಿತ್ತು నేను జర్తంగి బత్తిజే అంచ అది బారి బేజారు మీకు అదెప్పు ಬೇರೆ ಗಾಡಿ ಪಾಡನೆಲ್ಲ ಪುರ್ಸತ್ತಿದ್ದೆ ಆಯ್ತು ಬೋಲೆ ಎಂಗಲ ಯೂಟ್ಯೂಬ್ ದ ಫೇಮಸ್ ಸೆಲೆಬ್ರಿಟಿ ಕತಾರ್ ಸೆಲೆಬ್ರಿಟಿ ಕತಾರ್ದ ಸೆಲೆಬ್ರಿಟಿ ನಾನು ಬ್ಲಾಗ್ ಬರೋದು ಬರೋದು ತೋನಿ ನಕಲು ಬ್ಯಾಕ್ ಹೋದು ನೀವು ಸರ್ಚ್ ಮಾಡ್ಲಿ ಯಾರು ನೋಡ್ಬೋದು ಒಂದು ಚಾಕ್ಲೇಟ್ ಅಂದಿಜಿ ಆರು ನಂತರ ಡೈಲಾಗ್ ಶಿರಡಿ ಘಾಟ ಭಾರಿ ಮಳೆಯ ಕಾರಣವಾಗಿ ವ್ಲಾಗ್ ಮಾಡುವ ಮೊಬೈಲನ್ನು ಬಂದ್ ಮಾಡಿ ತಾತ್ಕಾಲಿಕವಾಗಿ ನಿಷೇಧಿಸಲಾಗಿದೆ ಹಾಗೂ ನಿಮಗೆ ಎದುರು ಕಾಣುವುದಿಲ್ಲ ರೋಡು ಹಾಗಾಗಿ ವಿಷಾದಿಸುತ್ತೇವೆ. ರೋಡೆ ತೋಜಿ ಮಾರೆ ಹವಾಮಾನ ವರದಿ ವಾನಮನೆದ ಬರ್ಸ ಮಾರ ಜೋರು ಬರ್ಸ ಮುಲ್ಪ ಶಿರಡಿ ಘಾಟ್ ರೋಡ್ ತೋಜನೆ ಇಜ್ಜಿ ಫುಲ್ ಬರ್ಸ ಜೋರು ವರ್ಷ 30 ಅಲ್ಲಿ ನೋಡ್ತಿ ಮಾರೆ ಬ್ಯಾಂಗ್ಳೂರು ಇನ್ನು ಚಡ್ಡಿ ನುಂಗುದಿ ಚಡ್ಡಿ ಹೊಡೆದು ಏರ್ಪೋರ್ಟ್ ಪುಟ್ಟನ ರಟ್ಟು ಚಟ್ಟಿ ನುಂಗುದಿಜ್ಜಿಗೆ ಅಂಚದ ನಟ್ಟು ಬ್ಯಾಂಗ್ಳೂರು ಬರ್ಸ ಇಜ್ಜಡೆ ಯಾವ ಬಂದು ಪಾಂಟ್ ಪೋದು ಪುರ ನುಂಗೈರುಂಡಿಗೆ ಹಂಗುಂಡು ಇನ್ನು ఒక ಮಂಡೇ ಹೊರನ ಏರ್ಪೋರ್ಟ್ ನೆಟ್ಟು ಫ್ಲೈಟ್ ರೆಕ್ಕೆ ರಾಜು ಮೇಲೆ ಅರೆ ನುಂಗಾರು ಫ್ಲೈಟ್ ರೆಕ್ಕೆ ಗಾಜಿಡುವೆಗೆ ಗುಂಟು ಹಂಗೆ ಮಾರು ಬಲ್ಲ ತೋಪುನಿ ಆಪದ ಸಿಟಿ ದಿಬ್ಬ ಸಿಟಿ ಕಟ್ಟು ಏರ್ ಇಂಡಿಯಾನಾ ಓ ಫ್ಲೈಟ್ ಕತಾರ್ ಏರ್ವೇಸ್ ಅಂಚ ಅಲ್ಲಿ ಏಟೆ ಆಜಿಡುವೆಗೆ ಹೋದು ಹಾಸನ ಕಡದಲ್ಲಿ ಇರುವ ಕಿಲೋಮೀಟರ್ ಬತ್ತ ಪ್ಲೇಸ್ ತಬುದರ ಹಾಸನ ಟೋಲ್ ದೇವನಾಲಿ ಕೊಂಚ ಚಾಪರ್ಕ ಬಂದು ಅಲ್ಲ ಚಾಕ್ಲೇಟ್ ಇಲ್ಲದ ಅಲ್ಪ ಸ್ಟಾರ್ಟ್ ಮಂದಲ್ಲ ಅದೆಲ್ಲ ಮುಗಿದಿಜ್ಜಿ ಪೋಯಿ ಸ್ಟಿಕ್ಕರ್ ಬೋತು ವಾಶ್ರೂಮ್ ತುಕ್ಕ ಪುಟ್ಟ ತಟ್ಟು ಹಾಸನಾಗ ಬತ್ತ ವಾಶ್ರೂಮ್ ಹೋಯ ಸೊ ಒಂದು ಟೋಲ್ ಗೇಟ್ ಟೋಲು ಹಾಸನ ತೋಲದ ಒಂದು ವಾಶ್ರೂಮ್ಗೆ ಹೋಯ ಅಲ್ಲ ಎದುರ್ಬಾರ್ದು ಕಡಪ್ಲೆ ಬೇಗ ಮೂಲ್ ಚಾ ಪರಿಯಾರೆ ಬರ್ತೀನಿ ಎಂಗುಲು ಆಡ ಐತೆ ಪುದರ್ ಬನಿಗೆ ದಾದಂದು ಅವು ಚಟ್ಟಂಬಡದ ಮೆಗ್ಗಿ ಅಟ್ಟಂಬಡೆ ಐತೆ ಪುದರ್ ಅವಂಚ ಗೀತಿನೇ ಅವಂಚ ಹಿಂಜದ ಜೋನಿ ಸೊ ಎಂಕಲ್ ಮೂಲ ಒಂದು ಹೊಟ್ಟೆಯಲ್ಲಿ ಚಾ ಪಾರ್ರೆ ಬೇಗ ಅರೆಗೆ ಅರ್ಥ ಪುಜಿ ತುಳು ಆ ರಾಜ್ಯ ತೂ ಒಂದಿಲ್ಲ ರೆಂಗನ ಮೋನೆ ಅರ್ಥ ಪಂಡೆ ತುಳು
ಅರ್ಥ ಪುಂಡಿಗೆರೆಗೆ ಮಂಗಳೂರು ಕುಡ್ಲ ಬೈದಾರ ಇದು ಬೈಜಾರೆ ತುಳು ಬರ್ಪುಣಿಗೆ ಬೆಚ್ಚ ಬೆಚ್ಚ ಎಂತದ್ದು ಮೆಣಸಿನಲ್ಲ ಮೆಣಸು ಪೋಡಿ ಕೈ ತಂದುಳ್ಳೇರು ಏರ್ಲ ಹಾಸನ ಟೋಲ್ ಜಡೆ ಬತ್ತನಿಡೆ ಬಲ್ಲೆ ಆಗಿ ಚಾ ಬರ್ದು ಬೋಲೆ ಬಜ್ಜಿ ಬೋಡ ಗೊತ್ತಂದ್ರಿ ಎಣ್ಣೆ ಹೆಂಗಾವು ಒಂಥರ ಜರ್ನಿ ಮಂಟ್ನಾಗ ಬಜ್ಜಿ ಮುಂಚಿ ಬಜ್ಜಿ ತಿನ್ಕ ಮುಲ್ಪ ತೂಕ ಎಂಚಪ್ಪ ಈ ನಾಯಿ ಒಂಜಿ ಹೆಂಗ ಮಿಟ್ಟಿಗೆನೆ ಐಕ ಮಿಕ್ಸ್ ಮಂತ್ ತಿನಿಯರೆ ನಂದು ಅಲ್ಲ ಅದ ಪುಟ್ಟ ಸ್ವೀಟ್ ಉಂಡಂದವಲ್ಲ ಬಂದದು ಮುಟ್ಟ ತಿನಿಯರೆ ನಂದು നിങ്ങൾ ചാപറൊന്നുമില്ല ആരെയും തൂതിപ്പാറ് ಹೊಸ ಸಬ್ಸ್ಕ್ರೈಬರ್ಸ್ ನಗಳು ಪೂರ ಪ್ರೀವಿಯಸ್ ವಿಡಿಯೋ ಇಡ್ತೂಲೆ ಅರ್ನ ಏರ್ಪೋರ್ಟ್ ಎದುಕೊಂಡ ವಿಡಿಯೋ ಕೂಡ ನಿಮ್ಮಂತಲೇ ಕೂತಿರಿಂಗ ಟೋಲ್ ಪಟ್ಟಂದು ಟೋಲ್ ಗೇಟ್ ಬೇರೆ ಹೆಂಗಲ್ಲ ಯೂಟ್ಯೂಬ್ ದ ಡೌನ್ ಯಾನ್ ಇಜ್ಜೆ ಇತ್ತೆ ಮೇನನೆ ಹವಾ ವಿಡಿಯೋ ಪುರ ಅಲ್ಲ ಅಂಚ ಸರ್ಕಸ್ ಮನ್ಕೋಸಿಯ ಬೇರೆ ಮೌಲ್ಯ ಬಂದದು ಅಲಿಯಾಸ್ ನಿತ್ಯ ಕೂಚಿ కొంచెం టాయిలెట్ ఉండు అవును అబ్బా ఇంత ఉయ్యాలపుది మాలే ఏం చేస్తాను అనుభవ ఎక్స్పీరియన్స్ వల్లే అర్జెంట్ గోవులు ఆపుండు మరి బిర్యానీ పొడి నుంచి గంజి ఉప్పర్ లాపు అంచని టాయిలెట్ పొడి నుంచి టాయిలెట్ లక్కల లాపు అర్జెంట్ గోవులు ఆపుండు ಟಾಯ್ಲೆಟ್ ಲಕ್ಕ ಟಾಯ್ಲೆಟ್ ತರಾನೆ ಆದ್ರೆ ಟಾಯ್ಲೆಟ್ ಅಲ್ಲ ಜಿರಡಿ ಅಂತಲೇ ಬಜ್ಜಿ ಹಾಸನದ ಅನ್ನನ ಫೇವ್ರೇಟ್ ಅರೆಗೆ ಬೆಚ್ಚ ಬೆಚ್ಚ ಎಣ್ಣೆಡು ಕೈ ತಿನ್ನ ಬರೋ ಅವಡು ದಾರಿ ದಾರಿ ಬನ್ಲೆ ಪಾಪ ಎಂಕಲ್ಲ ಹೇರ್ ಸ್ಟೈಲಿಸ್ಟ್ ಕತ್ತೆ ತಿಂದು ಮುಂಚೆ ಎಲ್ಲ ಗೊತ್ತು ಚಾ ಚಾ ಪರ್ದು ಕೊಡ್ಚ ಚಾ ಪರ್ದು ಪಿದಾಡುನು ಎಂಗಲೆಗೆ ಒಂಜಿ ಏತ್ ಬರ್ಸ ಬತ್ತನದ ಅಲ್ಪ ಅಂದೆ ಮೇರ್ ಪನ್ಪೇರು ಮೂಲು ಬರ್ಸನ ಇಜ್ಜಿಗೆ ಇಲ್ಲಿ ಮಳೆ ಇಲ್ವಾ ಇಲ್ಲಲ್ಲ ಇಲ್ಲಿ ಮೂಲು ಬರ್ಸನ ಇಜ್ಜಿಗೆ ಮೋಡ ಮಾತ್ರ ಬರ್ಚಿ ಮೋಡ ಬರುದು ಕಾಳಿ ಮಳೆ ಇಲ್ಲ ಮೋಡ ಮಾತ್ರ ಬರ್ತದೆ ಅಂತ ಹೋಗ್ತದೆ ಮಳಳಿ ಅಮ್ಮ ಟೀ ಸ್ಟಾಲ್ ನಮ್ಮ ಇತ್ತೆ ಗಟ್ಟಿ ತಿಂದುದು ಪೋಡಿ ಬಜ್ಜಿ ತಿಂದುದು ಇದು ನಮ್ಮ ಪಿದಾಡಿ ಹಾಸನ ಪಿದಾಡಿಯ ಅಲ್ಲಿ ತಿಂತೀನಿ ಕರ್ನಾಟಕ ಚಾ ಪರ್ದು ನಮ್ಮ ಪಿದಾಡ ಒಂದಿಲ್ಲ ಪಿದಾಡಿ ಎತ್ತೆ ನಾನು ನಮ್ಮ ಡ್ರೈವರ್ ಚೇಂಜ್ ಆಯ್ಯರು ಬ್ಯಾಟ್ರಿ ಖಾಲಿ ಆಯ್ತು ಮೊಬೈಲ್ ರೆಸ್ಟ್ ಉಳ್ಳೇರು ಮತ್ತೆ ಮೇರೆ ಡ್ರೈವಿಂಗ್ ಮಾಡ್ತೀನಿ ಮತ್ತೆ ನಮ್ಮ ನಿಶಿತನ್ನಿ ಮಂತೊಂದಿಲ್ಲೇರು ಅನ್ನ ಕೊಂಚ ಪತ್ತೆ ಬಂಡ್ರಂಡಿದ್ದೆ ಓಲ್ಡ್ ಗೋಲ್ಡ್ ದ ಸೀಟ್ ಬೆಲ್ಟ್ ಮಾಡ್ಲಿ ಬಾಬಾ ಹಾ 5 ದೋರ್ ಬಿಡು 5 ದೋರ್ ಬಿಟ್ಟು